Namaskara, Mathha. Welcome back to the channel Karthi's Vlogs in a channel the Pudur. And this is Karthi from Mangalore. Vlogging is my passion. April onji like start month pete so anshad. In ansho different at start month pugandu different at start month inate vetidala special enji. And special undu actually ee dress ite pura paardu pidarda Dhoora pondulla panda. In Sunday first of all odina ant banpe airport pondulla Shravya eed dina ittu jalo so she's coming back to India. So anshad Olympic month pare pondulla. I tottige betila onji plan mantida so anshada yan ಒಟ್ಟಿಗೆ ಪಿದಾಡ್ದೆ ಪಿರಾ ಇಲ್ಲಾಗ ಬತ್ತು ಪೋಪುನ ತಲ್ಪರ್ದೆ ಸೀದಾ ಅಲ್ಲೇನು ಪಿಕ್ ಮಂತ್ ಪೋಪುನ ಹಿಂಗೆ ಗೊತ್ತುಜಿ ಬಟ್ ಎನಿವೇಸ್ ಯಾನಂತೂ ರೆಡಿ ಆದೆ ಇಲ್ಲಾಗ ಬತ್ತಿದ ಪಿದಾಡ್ರೆ ಇತ್ತಿಂಡಲ್ಲ ಯಾನು ಹೊರಾನೆ ಆರಾಮತ್ ಕುಳ್ದು ಬಕ್ಕ ಟಕ್ ಅನ್ಪೋಲಿ ಅಂಚಾದು ಒಟ್ಟಿಗೆ ಪಿದಾಡ್ದು ರೆಡಿ ಆದ ಬಿಡ್ತೇನೆ ಸೊ ದಾದ ಪ್ಲಾನ್ ದೂರ ಪೋಂದುಲ್ಲಾರೆ ಅಂದ್ ಕೇಂಡ ಇತೇನ್ ಪನ್ಬುಜಿ ವೀಡಿಯೋ ತೋನ್ ಪೋಲೆ ಅಪ್ಪ ಗೊತ್ತಾಗ್ಬಿಡಿ ಎಂಕಲು ಓಡೇ ಪೋತಾ ಅಂದು ಓಕೆನಾ ಏನಿತ್ತ ವೀಡಿಯೋನ ಫಸ್ಟ್ ಸ್ಟಾರ್ಟ್ ಮಂತ್ ಬುಡ್ಕ ತನಿಷ್ ಪಿದಾಯಲ್ಲೇ ಯಾನು ರೆಡಿ ಆತೆ ತರೆ ಬರ್ಚಿದ್ದು ಜಿ ಬಟ್ ತರೆ ಇತ್ತ ಜಸ್ಟ್ ಕಟ್ಟದಿತ್ತೆ ರೆಡಿ ಆನಾಗ ವೀಡಿಯೋ ಸ್ಟಾರ್ಟ್ ಮಂತ್ಪುಗ ಅಂದ್ ಬುಡ್ನಿ ತರೆ ಬರ್ಚದ ಆತಿರ್ಜಿ ನನ್ನೆಲ್ಲ ಬರ್ಚಡು ಒಂದೊಂಜಿ ಪೊಸ ಕೊಂಬಾವೆ ದಾಲೇಜಿ ನೇತ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ತೀವಿ ಡೋಂಟ್ ವರಿ ಒಂದು ಯಾನ್ ಕನತದ್ದು ಆಲ್ಮೋಸ್ಟ್ 2 years ಆಂಡ್ ಅವೆ ನಂಚನೆ ದಿದ್ದಿತ್ತೆ ಹಾಳು ಆಪುಂಡು ಯೂಸ್ ಮನ್ಪರನೆ ಮನಸ್ಸಿಜಿ ಎನ್ನಮ್ಮಗೆ ಫೈನಲಿ ಕೊಡದೆತ್ತದು ಒಂದು ಎಂಕ್ ಬೋಡು ನಾನು ಯಾನ್ ಬರ್ಚುವೆ ನೆಟ್ ಪಂತೆ ಸೊ ಅಂಚ ಎನ್ನಮ್ಮಗೆ ಬೋರ್ಡ್ ಆಡು ನೀನು ಓಪನ್ ಮನ್ಪರೆ ಓಕೆ ಯಾನಿತ್ತ ಪಿದಾಡ್ವೆ ಶೋಕ್ ಮಂತದ್ದು ಕುಜಲ್ ಬುಡೋಡ ಕಟ್ಟೋಡ ಗೊತ್ತಾವನಿಜಿ ಕನ್ಫ್ಯೂಷನ್ ಉಂಡು ಸೊ ಅಂಚ ಅದು ಇತ್ತ ಡಿಸೈಡ್ ಮಂತದ್ದು ಒಂಜಿ ಹೇರ್ ಸ್ಟೈಲ್ ಮಂತದ್ದು ಸಿಯ್ಯ ಪೋಪುನು ಬಲೆ ನಿಕುಲ ಇನ್ನೊಟ್ಟಿಗೆ ಪೊಯ್ ದಿಸ್ ಮೈ ಔಟ್ಫಿಟ್ ಸಿ okay that's all special knowledge it's just a gown ಓಕೆ ನಮ್ಮೈತೆ ಮಾತೆಲ್ಲ ಏರ್ಪೋರ್ಟ್ಗನ್ ಪಿದಡ್ಯಾ ಏರ್ಪೋರ್ಟ್ ಪೋನಾಗ ಆನ್ ದ ವೇ ಎಂಕುಲೊಂಜಿ ಕಡೆ ಜತ್ತಾವೆ ಸೊ ಎಂಕುಲ್ ಓಲ್ ಜತ್ತ ಏನ್ ಅಲ್ಪದಾದ ಇತ್ತು ಅವೇ ನಾನಿಕಲಿಗೆ ತುಚ್ಪಾವೆ ಬಟ್ ಇತ್ತೆ ಎಂಕುಲ್ ಮಾತೆಲ್ಲ ಪಿದಡ್ದ ಇನ್ನಿತ್ತ ಬಯ್ಯ ಉಂಡತೆ ಬಾರಿ ಪುರ್ಲಿತ್ತು ಬಾರಿ ಬ್ಯೂಟಿಫುಲ್ ಆದಿತ್ತು ಮಸ್ತ್ ಖುಷಿ ಆವಂದಿತ್ತು ಎಂಕ್ ಇತ್ತೆ ತುಲೆ ಸೂರ್ಯ ಇಂಚ ಆರು ಅಲ್ಪರ್ದು ಗಡಿ ಗಡಿ ಬರ್ತದೆ ಎಂಕಲೇನೋರ ಇಂಚ ಎಕ್ಕಲ್ದು ಪೋಪುನ ಲೆಕ್ಕ ಇತ್ತಂಡು ಕಾಂಡಿದೆಲ್ಲ ಬೊಕ್ಕ ಬೈಯದೆಲ್ಲ ಸೂರ್ಯ ಬಾರಿ ತಂಪು ಎಂಕ ಮಸ್ತ್ ಖುಷಿ ಆಪುಂಡು ಎಂಕೆ ಜಿನ ದೊಂಬು ಪಂಡ ಚೂಲೆ ಇಷ್ಟ ಇಜ್ಜಿ ಯಾನ್ ಬಲ್ತೊಂದು ದೊಂಬು ತೂಯಿಕೊಳ್ಳೆ ಬಟ್ ಕಾಂಡಿದೆಲ್ಲ ಬೈಯದೆಲ್ಲ ಸೂರ್ಯ ಅಂತವರೆ ಬಾರಿ ಖುಷಿ ಆಪುಂಡು ಬಯ್ಯ ಅನಾಗ ಕಾಂಡೆ ಅನಾಗ ಸ್ಪೆಷಲಿ ಬಯ್ಯ ಅನಾಗ ಹೆಂಗ್ ಫೀಲ್ ಆಪುಂಡು ಒಂದು ಈರೇನ ಮಧ್ಯಾಹ್ನ ಪೂರ ಬಾರಿ ಬೆಚ್ಚಡಿತ್ತರತೆ ದಾಯಿ ಅಂದಕ್ಕೇನ್ಗ ಒಂದು ಹೆಂಗ್ ಫೀಲ್ ಆಪುಂಡು ಸೊ ನಿಕಲೆಗ್ಲ ಫೀಲ್ ಆಪುಂಡು ಅಂಚದ ದಂಡಲ ಪಲ್ಲೆ ಸೊ ಒಂದು ಓಲು ಪಂಡ ಕದ್ರಿ ಪಾರ್ಕ್ ಉಂಡತೆ ಆಯ್ತು ಬ್ಯಾಕ್ ಸೈಡ್ ಹೈವೇ ಉಂಡತೆ ಅಲ್ಪ ಇಂಚಿನ ಏಪಲ ಎಂಕುಲ್ ತಗೊಂಡಿದ್ದೆ ಈ ಪಾಟ್ಸ್ ಸೆರಾಮಿಕ್ ಐಟಮ್ಸ್ ಬಾಸ್ ఒక ಕಾರ್ಪೆಟ್ಸ್ ಪೂರ ಒಪ್ಪುನವಲು ಎಂಕುಲು ಏಪಲ ತಗೊಂಡಿದ್ದ ಬಟ್ ಒಂಜಿ ದಿನಲ ಎಂಕುಲು ಜತ್ತದು ಅಲ್ಪ ಸರಿ ಅದು ತೂತುಜ ಏಪಲ ಫೀಲ್ ಆವಂದಿತ್ತು ಮುಲ್ಪ ಒಂಜಿ ಸಲ ಜಪ್ಪೋಡೆ ಜತ್ತದು ದಾದ ಉಂಡೋದು ತೂಡೆ ಅಂದು ಏಪಲ ಫೀಲ್ ಆವಂದಿತ್ತು ಅಂಚ ಎಂಕುಲು ದಾದ ಮಲ್ತ ಪಂಡ ಕಾರಡ್ ಪೋಪುನಕುಲು ರಪಕ್ಕ ಕಾರು ನೊಂಜಿ ಉಂತಾದು ರಪಕ್ಕ ಒಂಜಿ ಜತ್ತದು ಒಂದು ಪೂರ ಐಟಮ್ಸ್ ತೂವರೆಗಂದು ಬತ್ತ ಬಾರಿ ಖುಷಿಯಾನು ಮುಲ್ತ ಐಟಮ್ಸ್ ತೂನಾಗ ಏಪಲ ಕಾರಡೇ ಕುಲೊಂದು ಅಂಚಿಂಚಿ ಪೂನಾಗ ತೂಪುನು ಮನಸ್ಸಿಗೆ ಏತು ಫೀಲ್ ಆವೊಂದಿತ್ತಂಡಲ್ಲ ಮುಲ್ಪ ಜಪ್ಪೊಡು ಒಂದು ನೆವರ ತೂವೊಡೊಂದು ಏತು ಫೀಲ್ ಆಂಡಲ್ಲ ಒರಲ ಟ್ರೈಯೇ ಮಂತದ್ದು ಜ ಸೊ ಎನಿವೇಸ್ ಇದೆಲ್ಲ ಏರ್ಪೋರ್ಟ್ಗೆ ಎಂಕುಲು ಮಾತೆಲ್ಲ ಬೇಗ ಪಿದಾಡ್ತಿತ್ತ ಆರಾಮ್ ಅದು ಬೇಗ ಪೋದು ಒಂಚೂರು ವ್ಯೂ ಪೂರ ತೂವೊಂದು ಆರಾಮ್ಸಿ ರಿಲ್ಯಾಕ್ಸ್ಡ್ ಪೋಕ ಅಂದ್ ಎನ್ನದು ಒಂಚೂರು ಬೇಗ ಪಿದಾಡ್ಯ ಅಂಡ್ ಫ್ಲೈಟ್ ಎಲ್ಲ ಒಂತೆ ಡಿಲೇ ಆದಿತ್ತು ಸೊ ಅಂಚಾದ ಮುಲ್ಪ ಪೂರ ಜತ್ತದು ಒಂದೇನು ಪೂರ ತೂದು ಎಂಕುಲ ಒಂಜಿ ಎಲ್ಯ ಒಂಜಿ ಬೌಲ್ದ ಲೆಕ್ಕ ದೆತ್ತೊಂಡ ಅವು ದಾದ ಬೌಲಲ್ಲಿ ಅನ್ನು ದಾದ ದೆತ್ತೊಂದಿ ನಾನು ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ಬಟ್ ಇತ್ತೇ ಸದ್ಯಗೆ ಬ್ಯೂಟಿಫುಲ್ ಕಲೆಕ್ಷನ್ಸ್ ತೂಲೆ ಬಾರಿ ಶೋಕುಂಡು ತೂಯರೆ ಮಸ್ತ್ ಖುಷಿ ಆವಂದಿತ್ತು ಒಂಜಿ ಐಟಮ್ಸ್ ತೂನಾಗ ಪೂರ ದೆತ್ತೊಂದು ತೋದು ಇಲ್ಲಾಡ್ ದೀದು ಬುಡ್ಕ ಅಂತ ಫೀಲ್ ಆವಂದಿತ್ತು ಬಟ್ ಆಪುಣೆ ಈತು ಪೂರ ಪತ್ತೊಂದು ಪೋಂಡ ಯಾನ್ಲ ಒಂಜಿ ಅಂಗಡಿ ದಿಯೋಡಾವು ಸೊ ನಿಕಲ್ ದಾದಂಡಲ್ಲ ಪೊಸ ಇಲ್ ಕಟ್ಟದಿತ್ತಾಡ ಅಥವಾ ನಿಕಲ್ನ ಇಲ್ಲಗಿಂಚಿನ ಪೂರ ಐಟಮ್ಸ್ ಬೋರ್ಡು ಒಂದು ಫೀಲ್ ಆವಂದಿತ್ತಂಡ ನಿಕುಲ್ ಬಲೆ ಕದ್ರಿ ಪಾರ್ಕ್ದ ಬ್ಯಾಕ್ ಸೈಡ್ ಹೈವೇ ರೋಡ್ ಉಂಡತೆ ಅಲ್ಪ ಜತ್ತದು ಇಂಚಿನ ಪೂರ ಐಟಮ್ಸ್ ದೆತ್ತೊಂದು ನಿಕಲ್ನ ಇಲ್ಲೇನು ಶೋ ಕಡೆ ಪೊಲ್ಲೊಡಿ ಸಿಂಗಾರ ಮನ್ಪುಲೆ ಸೊ ಯಾನ್ ದೆತ್ತೊಂದು ಇನ್ನೊಂದು ಪಂಡೈತೆ ನೆಕ್ಸ್ಟ್ ಟೈಮ್ ತುಚ್ಪಾವೆ ಸೊ ಬಾರಿ ಖುಷಿ ಆಂಡಿ ಐಟಮ್ಸ್ನ ಪೂರ ತೂದು ಅಂಚೆನೆ ಕಾರ್ಪೆಟ್ಸ್ ಪೂರ ಒಂಚೂರು ಅಲ್ಪನೆ ನಡತುನ್ ಪುಂಡ ಕಾರ್ಪೆಟ್ಸ್ ಬೊಕ್ಕ ನಮ್ಮನ ಇಲ್ಲರ್ದ ಅದಾಂಡಲ ಒಂಜಿ ಗಾರ್ಡನ್ ಗೀಡನ್ ಪೂರ ಇತ್ತನ ಅಲ್ಪ ದಿಯರೆ ಬೋಡಿತಿನ ಚೇಸ್ ಬೊಕ್ಕ ಜೋಕಾಲದ ಲೆಕ್ಕ ಚೇಸ್ ಉಪ್ಪುಂಡತೆ ಅಂಚಿನ ಪೂರ ಐಟಮ್ಸ್ ಉಂಡು ರೇಟ್ ಐ ಥಿಂಕ್ ವಿಗೆ 450 ಸಮಥಿಂಗ್ ಐದಾಲ ಕಡಿಮೆ ಮಲ್ತಿಜೆ ಹಿಂದಿ ವಾತಿರೊಂದಿತ್ತೆ ಕಡಿಮೆ ದಾಲ ಮಂತಿಜೆ ಬಟ್ ಎಂಕಲೆಗ್ ಅವು ಬಾಲ್ ಮಸ್ತ್ ಖುಷಿ ಆಂಡ್
ಅಂಚ ಪೂರ ಕತೆ ಅದು ಎಂಕುಲ್ ಅಲ್ಪಡ್ದು ಪಿರಾ ಸ್ಟಾರ್ಟ್ ಮಲ್ತ ಏರ್ಪೋರ್ಟ್ ಬರರೆ ಅವೆ ಬಂದಾಗ ಆರಾಮ್ ಅದು ಸ್ಲೋ ಅದು ವ್ಯೂ ಪೂರ ತೂ ಒಂದು ಎಂಜಾಯ್ ಮಲ್ತೊಂದು ಎಂಕುಲು ಅಂತೂ ಇಂತೂ ಬತ್ತದು ಮುಟ್ಟಿಯ ಎಂಕಲ್ನ ಕುಡ್ಲದ ಏರ್ಪೋರ್ಟ್ ಮಂಗಳೂರು ಏರ್ಪೋರ್ಟ್ ನೋಡ್ಲಿಕ್ಕೆ ಎಷ್ಟು ಚಂದ ಉಂಟು, ಎಷ್ಟು ದೊಡ್ಡದುಂಟು. ನನಗೆ ಅಂತೂ ತುಂಬಾ ಖುಷಿ ಆಗ್ತದೆ. ಸೊ ಇತ್ತೆ ಎಂಕುಲ್ ಬತ್ತು ಮುಟ್ಟಿನಿ ಕಾರಣ ಅಫ್ಕೋರ್ಸ್ ಪಾರ್ಕ್ ಮನ್ಪೋಡು ಕಾರಣ ಪಾರ್ಕ್ ಮಂತದು ಬೊಕ್ಕ ನೆಕ್ಸ್ಟ್ ದಾದ ಮಲ್ ತಿನ್ಪಣ್ಣ ಒಂಜಿ ಹಾಟ್ ಫಿಲ್ಟರ್ ಕಾಫಿಲ ಬೊಕ್ಕೊಂಜಿ ಕೋಲ್ಡ್ ಐನ ಲಸ್ಸಿಲ ದೆತ್ತೊಂದು ಬರ್ತ್ ಅಲ್ಪನೆ ಕುಲ್ದಿತ್ತ ಫ್ಲೈಟ್ ನಾನೆಲ್ಲ ಲ್ಯಾಂಡ್ ಆದಿತ್ತು ಜಿ. ವಿ ವರ್ ಆಲ್ ವೇಟಿಂಗ್ ಎಂತಾನೆ ಶೆಸ್ಟ್ ಚಪ್ಪೆ ದಾಯ್ಕ್ ಪಂಡ ಆಯಗಿನಿ ಮಸ್ತ್ ಜ್ವರ ಇತ್ತು, ಬಾರಿ ಜೋರ್ ಜ್ವರ ಆವೆ. ಮಮ್ಮಿನ ಬೇತೇನೆ ಮಿತ್ತು ಕಕ್ಕಿ ಗುಲ್ದುಂಡು ನಮಸ್ಕಾರ ಎಂಕಿನ ಹುಷಾರಿದ್ರಿ ಎಂಕಿನ ಹುಷಾರಿದ್ರಿ ಪುರಾವ್ರನ್ನ ಕಂಡನ್ನು We're so happy. ಸೊ ಫೈನಲಿ ಎಂಕುಲ್ ಬತ್ತಿನ ಬೇಲೆ ಕಂಪ್ಲೀಟ್ ಆಂಡು ಎಂಕುಲು ಅಲೆನ ಪಿಕ್ ಮಾಡ್ತದು ಇಲ್ಲಕ್ ಪೋಯ್ಜ ಸೀದಾ ಇಡೆಗ್ ಬತ್ತ ಹಾವ್ ಮಿಂಗ್ ಅಂದು ನೈತ ಪುದರ್. ಸೊ ಯಾನ್ ಪಿದರ್ನಾಗ ಪಂಡದಿತ್ತೆ ಎಂಕಲಿಗೆ ದೂರನ ಪೋಪುನ ಪ್ಲಾನ್ ಉಂಡಂದು ಇಡೆ ಬರ್ಪುನ ಪ್ಲಾನ್ ಇತ್ತು ಜಿ. ಒಟ್ಟು ಒಂಜಿ ಕಡೆ ಪೋದು ಒಂಜಿ ಎಡ್ಡೆ ಡಿನ್ನರ್ ಮಲ್ಪುಗ ಅಂತ ಪನ್ಪುನ ಪ್ಲಾನ್ ಇತ್ತೀನಿ. ಬಟ್ ಕಾರಡ್ ಕುಲ್ಲಿ ಬೊಕ್ಕ ಡಿಸ್ಕಷನ್ ಸ್ಟಾರ್ಟ್ ಆಂಡ್ ಮಾತಾರೆಗ್ಲ ಅಡೆ ಪೋಯ ಇಡೆ ಪೋಯ ಅವಲ್ ಪೋಯ ಮೂಲ್ ಪೋಯ ಅಂದು. ಸೊ ಫೈನಲಿ ಎಂಕು ಬೊಕ್ಕ ಶ್ರಾವ್ಯಗ್ ಚೈನೀಸ್ ಐಟಮ್ಸ್ ಪಂಡ ಮಸ್ತ್ ಇಷ್ಟ. ಸೊ ಅಂಚ ಎನ್ನ ಹಸ್ಬೆಂಡ್ ಪಂಡೇರು ಚೈನೀಸ್ ಐಟಮ್ಸ್ ಉಪ್ಪುನಡೆಗೆ ಪೋಯಿ ಚೈನೀಸ್ ತೆಕ್ಕೆ ಪೋಯಿ ಅಂದು ಹಾವ್ ಮಿಂಗ್ ಗ್ಲೆತೊಂದು ಬತ್ತೇರು. ಸೊ ಆತದಲ ಗುಡ್ ಎಕ್ಸ್ಪೀರಿಯನ್ಸ್ ಅಂಡ್ ಪನರ್ ಆಪುಜಿ ಅಂಚಾನ್ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಅಂದಲ್ಲ ಪನರ್ ಆಪುಜಿ. ಇಟ್ಸ್ ಲೈಕ್ ನಾಟ್ ವೆರಿ ಗುಡ್ ನಾಟ್ ಟೂ ಬ್ಯಾಡ್ ಅಂಚ ಪನೋಲಿ ಫುಡ್ ಐಟಮ್ಸ್ ಪೂರ. ಇಟ್ ವಾಸ್ ಓಕೆ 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 ಫುಡ್ ಆದಿತ್ತು ಬಟ್ ಖುಷಿ ಆಂಡ್ ಎಂಜಾಯ್ ಮಲ್ತ ಎಂಕಲ್ಲು ಮಾತ ಸೇರ್ದು ಟೈಮನ್ನು ಒಟ್ಟಿಗೆ ಸ್ಪೆಂಡ್ ಮಂತ. ಸೊ ಅಂಚ ಅಲ್ಲೇನು ಪಿಕ್ ಮಂತದ ಎಂಕುಲ್ ಸೀದಾ ಡಿನ್ನರ್ ಮನ್ಪುಗ ಅಂದು ಪ್ಲಾನ್ ಮಂತೆ ಬೈದಿತ್ತೀನಿ. ಸೊ ಫೈನಲಿ ಹೋ ವಿ ಆರ್. ಒಂದು 5 minutes. ಇತ್ತಂತೂ ಓಲ್ ಬತ್ತನಲ್ಲ ಇಂಕು ವಿಡಿಯೋ ರೆಕಾರ್ಡಿಂಗ್ ದ ಟೆನ್ಷನ್ ಏಜಿ ದಾಯ್ಪಂಡ ಎವ್ರಿ ಟೈಮ್ ತನಿಷ್ ಇಸ್ ದೇರ್ ವಿತ್ ಮೀ. ಆಯೆ ಇಂಚ ಪೂರ ಕೆಲವೊಂಜೆನ್ ಪಾಪ ರೆಕಾರ್ಡ್ ಮಲ್ತೊಂದು ಎಪ್ಪೆ ತುಲೈತೆ ಆಯ್ನೆ ರೆಕಾರ್ಡ್ ಮಲ್ಪರೆ ದೀತೀನಿ. ಅಂಡ್ ಮುಲ್ತ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನೋಡು ಆರ್ಡರ್ನು ದೆತೊಂದು ನಾರುಲ್ಲರತೆ ಎಂಕುಲ್ ಒಂಜಿ ಆರ್ಡರ್ ಮಲ್ತಂಡ ಆರೊಂಜಿ ಬೇತೆನೆ ಆರ್ಡರ್ ದೆತೊಂದು ನಾವೇ ಎಂಕಲಿಗೆ ಉಂದು ಬೋಡು ಪಂಡ ಅವು ಬೊರ್ಚಿ ಉಂದು ಮನ್ಪುಲೆ ಎಂಕುಲ್ ಮೂಜಿ ಪಂಡ ಮೂಜಿ ಬೊರ್ಚಿ ರೆಡ್ಡಿ ಅವು ನಿಕಲಿಗೆ ಒಂದು ಆರ್ನನೇ ಸಜೆಷನ್ಸ್ ಕೊಡೊಂದಿತ್ತೇರು. ಸೊ ಉಂದೆತ್ತ ಬಗ್ಗೆ ಎಂಕುಲ್ ಪಾತೆರೊಂದು ತಿರುತೊಂದಿತ್ತ ಮೂಲು ಇತ್ತೆ ನಿಕುಲ್ ಮಾತೆಲ್ಲ ಎಂಕುಲು ಆರ್ಡರ್ ಮಂತದ್ದು ತಿಂತಿನಂಚಿನ ಕೆಲವೊಂಜಿ ಫುಡ್ ಐಟಮ್ಸ್ ತೂಪರು. ಅಂಡ್ ವೆಯ್ಟ್ ಸೂಪದ ಬಗ್ಗೆ ಒಂಜಿ ಪನೋಡು ಯಾಲ ಎಲ್ಲ ಹಸ್ಬೆಂಡ್ ಒಂಜಿ ಸೂಪರ್ ಸ್ಪೈಸಿ ಚಿಕನ್ ಸೂಪ್ ಅಂದು ಇಟ್ ವಾಸ್ ವೆರಿ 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 ಸ್ಪೈಸಿ. ಅವೆ ಎಂಕ್ ಸ್ಪೈಸಿ ಇಷ್ಟ ಅಂದು ಆರ್ಡರ್ ಮಂತು ಪುಡಿಯ ಬಟ್ ಪರ್ನಾಗ ಕಂಟ್ರೋಲ್ ಮನ್ಪರೆ ಆಯ್ಜಿ ಅವು ಸೂಪ್ ಇತ್ತೆ ನೆಕ್ಸ್ಟ್ ಬರ್ಪುಡು ತುಲೆ ಉಂದುವೆ ಅವು ಸೂಪು. ಸೊ ನಿಕಲಿತ ಅದನ್ನೆಲ್ಲ ಟ್ರೈ ಮನ್ಪರಿತನ ಮುಲ್ಬೋದು ಟ್ರೈ ಮನ್ಪುಲೆ ಇಫ್ ಯು ಆರ್ ಸ್ಪೈಸಿ ಲವರ್ ಲೈಕ್ ಮೀ. ಅಂಡ್ ದಟ್ಸ್ ಆಲ್ ಫಾರ್ ಟುಡೇ. ತಿಕ್ಕುವೆ ನಿಕಲಿಗ ಆಯ್ನಾತ್ ಬೇಗ. ಟಾಟಾ.